कॉलेज बच्चे मिश ಮಾಡ್ತೀನಿ ತರೀರು इजी रख बोल इग्नोर सीधा इग्नोर इग्नोर करो जैसे तुम लोगों की एक्स ने तुम लोग को इग्नोर किया वैसे तुम इसको इग्नोर करो गाइस कोरी सुक्का मनपुನ ತುಂಬು ಚೂರು ಎಕ್ಸರ್ಸೈಸ್ ಮಾಡ್ತಂತ ಎಂತ ಮಾಡ್ನಂಗಿನ ನಾವು ಟೇಸ್ಟಿ ಕೋರಿ ಸುಕ್ಕ ಮುಕ ನೀರ್ ದೋಸೆ ಮನ್ಪುಗ ಅವೆ ಬಡಿ ಬಡಿ ಬಾಲೆ ಯೇ ದಾದಿ ತೂ ಬಿಳಿ ಬಾಲೆ ए बालू ಒಂಚೂರು ಪೋಲೆ ए ಚೋಟು ಬತ್ತೀರ ಪ್ಯಾನ್ ಪೂರ ಯೂಸ್ ಮಾಡ್ಬೋತೆ ನಾನ್ ಸ್ಟಿಕ್ ಪ್ಯಾನ್ ಪೂರ ಅವು ಏತ್ ಡೇಂಜರ್ ಬಂದ ನಿಗ್ಲೆ ಗೊತ್ತುಂಡೆ ಅಂದ ಸತ್ಯ ಗೈಸ್ ಸೋ ಕೋರಿ ಸುಕ್ಕ ಯಾನು ನೆಟ್ ಮಂತಂದಲ್ಲ ಐತ ಬೊಕ ನೀರ್ ದೋಸೆ ಯಾನು ನೆಟ್ ಮಂತಂದಲ್ಲ ಓಕೆ ಒಂದು ರಡ್ಡಲ ಯನ್ನ ಇಂಡಸ್ ವ್ಯಾಲಿ ದ ಕುಕ್ವೇರ್ ಐರನ್ ಕುಕ್ವೇರ್ ಐ ಭಾಯಿ ಇಂಜಿನ ತಿಂಗಾದಿ ಠನ್ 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 ನಮ್ ಬಗಲೊಂದಲ್ಲಿ ಗೈಸ್ ಇದು ನೀರ್ ದೋಸೆ ಮೈಪರಂಡು ಬಲೆ ಈ ದೋಸೆ ಸಮ ಮೈಪೋತಾ ಮೈಪರಾಪು ಜನದು ಅಂಡ ಲಕ್ಕರಾಪು ಮುನ್ನಿ ಇವತ್ತ ತಮಿಳ್ನಾಡು ಇಕೈ ಮುನ್ನಿ ನನಿ ಒಮಾಯೆ ವಾ ಮೌ ಶಿಂದೆ ಇರು ಹಾಯ್ ಮುನ್ನಿ ಓ ಮೈ ಗಾಡ್ ಇಂಗ್ಲಿಷು ಜಾಸ್ತಿ ವಿಡಿಯೋ ನೋಡ್ತೀಯ ಅನ್ಸುತ್ತೆ. ಓ ಮೈ ಗಾಡ್ಗೂ ವಿಡಿಯೋಗೂ ಏನು ಸಂಬಂಧ? ಅದ್ರಲ್ಲೇ ತಾನೇ ಇರೋದೆಲ್ಲ. ಗಾಯ್ಸ್ ಇದು ತುಯ್ಯರತೆ ಎನ್ನ ಕೋರಿ ಸುಕ್ಕ ಏತಂಜಿ ಟೇಸ್ಟ್ ಯಾನ ಅಗುಲಂಜಿ ಏತಂಜಿ ಪುಗಾರಿ ಬಂದು ಆಜನಂಚ ಪನ್ಪುಂಡು ಆ ಒಂದ ತನ್ನ ಎಂಕ್ಲ ಗೊತ್ತು ಸಂಚ ನಿಗ್ಲೆಗ್ಲ ಮಿನಿ ಇಂಚನ ಟೇಸ್ಟಿ ಕೋರಿ ಸುಕ್ಕ ಮಲ್ಪರಿತ್ತಂಡ ಎನ್ನ ಡಿಸ್ಕ್ರಿಪ್ಷನ್ ಡೆ ನೆತ್ತ ಲಿಂಕ್ ಉಂಟು ನೀವು ಬೇಗ ಹೋಗಿ ಆರ್ಡರ್ ಮಾಡ್ಕೊಳ್ಳಿ ಅವೇ ದುಡ್ಡು ಯಾರು ನಿಮ್ಮ ಅಪ್ಪ ಕೊಡ್ತಾನೆ